Hi friends, welcome back to my channel. March 25 birthday ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಸ್ತಿನ ನಾನು ವ್ಲಾಗ್ ಮಾಡಂದೆ ಇನಿ ಬಾಲೆದ ಬರ್ತಡೆ. ಸೊ ಟೆಂಪಲ್ಗೆ ಮತ್ತೆ ಹೋದು ಬತ್ತೆ ಗಂಟೆ ಒರ್ಂಬಾಗ ಪತ್ತಾಡು. ಸೊ ಬೇಲೆ ಹೋಗ್ಲಾತಿಜಿ ಕಾಂಡೆ ಮಾತಾ ಬಿಡ್ತು ಹೋಗ್ತಾನೆ ನೆಲವರಿ ಸೇರುಂಡು ಕುಂಟೇರುಂಡು. ಸೊ ಫಸ್ಟ್ ಇಯರ್ ಸೆಲೆಬ್ರೇಷನ್ ಬಟ್ ಇನ್ನು ಸಲ ಸೆಲೆಬ್ರೇಷನ್ ಮನ್ಪುಜೀನಿ ಫ್ರೈಡೇ ಏನಿರ್ತದೆ ಅದು ಅಂಡ್ ಸಿಂಪಲ್ ಆದ ಸಂಡೇ ಸೆಲೆಬ್ರೇಷನ್ ಮನ್ಪುರ ನಿಕ್ಲೆಗಿಲ್ಲ ತೋಜಾಗ ನೆಕ್ಸ್ಟ್ ದಾದ ಪಂಡ ಎಂಚಂಜು ವರ್ಷ ಅಂಡಂದೇ ಗೊತ್ತಾವಜಿ ಊರವನಿ ಹುಟ್ಟ ಇತ್ತೇನಿಲ್ಲ ಬಟ್ ಅಲ್ಲೇನು ತೂನಾಗ ಇತ್ತಲ್ಲ ಗೊತ್ತಾ ಆಪುಜಿದ ಬನ್ನಿ ಎಲ್ಲಿ ಅನ್ನಿಲ್ಲ ಅಲ್ಲ. ಸೊ ಒಂಚ ಚದಿಯನ್ನ ಪ್ರಿನ್ಸಸ್ಗೆ ಒಂಜಿ 1 year ಬರ್ಡೇ ಸೆಲೆಬ್ರೇಟ್ ಇನಿ ಮಾರ್ಚ್ 25 ತಲಪಡಿ ಟೆಂಪಲ್ಗೆ ಹೋಗಿ ಬರ್ತೀನಿ. ದಾಯ ಬರ್ಚಿ ಅವು ಆಯ್ ನೀರು ಪತ್ತೋಡ ಅಂದು ಮತ್ತು ತರಕಾರಿ ಮಂತದೆ ಇನ್ನಕ್ಕೆ ಶಾರೆ ಮಲ್ತೀಜಿ ಬಿತ್ತು ಪಾರ್ದಿತ್ತೆ ಇತ್ತಿತ್ತು ಆಪುಣು ಅಂತಂದೆ. ಸೊ ಶೇರ್ ಮಲ್ತೀಜಿ ತೂಪವೆ ನೆಕ್ಸ್ಟ್ ವೀಡಿಯೋ ಮಾತಾ ಓಕೆ. ನಾನು ಬೇಲೆ ಮನ್ಪೆ ಪಾತ್ರೆನ ಬಾಕಿ ಬೇಲೆನ ಆತೀಜಿ ನಾನು ಕರೆಂಟ್ಲ ಪೋಪುಣು ಅಂತ ಪನೋತ್ತೇರು ಅದು ನನ್ನ ಪೋಂಡ ಎಲ್ಲ ರಸನ ಮತ್ತು ಸರಿಯಾಗಿ ಬಜ್ಜಿ ಜೋಕುಲು ಹಂಚಿಪ್ಪನಾಗ ಓಕೆ ಬೊಕ್ಕತಿಗ ಬಾಯ್. ಇಂದು ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ತಾರೆ ಸಂಡೇ 28 ಅದು 27 ಸಂಡೇಂದು ಚಿಕನ್ ಸುಕ್ಕ ಮನ್ಪಾರೆ ಅಮ್ಮ ಸಾಮಾನು ಪಾಡು ಮುಂದೇರು ಫುಲ್ ವೀಡಿಯೋ ಮಂತಿ ಜಾತಿ ಇರ್ತಾನೆ ಬರ್ಡೇ ಸೆಲೆಬ್ರೇಷನ್ ಅಂತಾನೆ. ಸರಿ ವೀಡಿಯೋನೇ ಇಚ್ಛಾನೆ ನಾವು ನಿಕ್ಲೆ ತೋಜ ಜೋಕುಲೇನು ಮಾತ್ರ ಇರ್ತಾನೆ ಇದು ಜೋಕುಲು ಗೊತ್ತಿತ್ತ ಕರೆಕ್ಟ್ ವೀಡಿಯೋ ಎಲ್ಲ ಮಂತಿಜ್ಜಿ ಬಾಳ ಬೀಳ್ತು ಅಂತಲ್ಲ ಆಯ್ನಾದ ವೀಡಿಯೋ ಮಂತದೆ ಒಂದು ಬರ್ಡೇ ಮಾತ ಆಯ್ತು ಯಾಕಲ್ಲ ಚಿಂಟು ಟೊಪ್ಪಿ ಪಾಡ್ನೆ ಆಯ್ತು ಅಂಜಿಟ್ಟು ಸ್ಯಾಡ್ ಮಂತೆ. ಇನ್ನು ಸಂಡೇನೆ ಬಾಲೆ ಕೆಬಿಲ ಕೂಗ್ತಾನೆ. ಸೊ ನಾನು ಪೋದಿದ್ದೇನೆ ಗೊತ್ತಿಲ್ಲ ಕೆಬಿ ಕೂತ್ಕೊಂಡು ಬರ್ತೀನಿ ಬಾಲೆ ಬಳಿ ನಿಂಗೆ ಮೊಬೈಲ್ ತುನಾನಿ ಪಾಪತ್ತ ಕೇಂದ್ರ ಆಗಬೇಕಲ್ಲ ಸೊ ಬಣ್ಣ ವಿಡಿಯೋ ಅಂತಾರೆ Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you.
Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday to you. Happy birthday to you. Happy birthday, happy birthday. Happy birthday to you. Happy birthday to you. Happy birthday, happy birthday, happy birthday to you. Happy birthday.